ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆರು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವೀಡಿಯೋಗು ನಿಕ್ಲೇನ ಮಾತೆರೆಲ್ಲ ಮೋಕೆಡು ವೆಲ್ಕಮ್ ಅಲ್ತಂದಲೆ ಇನಿ ಸೋಮವಾರ ಇನಿ ತುಲೆ ಸ್ಟಾಕ್ ಮಾರ್ಕೆಟ್ ಪೂರ ತಿರ್ತು ಬೂರೊಂದುಂಡು ಕೆಂಪು ಕೆಂಪುಡು ತೋಜೊಂದುಂಡು ನಿಫ್ಟಿ ಆದಿಪ್ಪು ನಿಫ್ಟಿ ಬ್ಯಾಂಕ್ ಆದಿಪ್ಪು ಪ್ರತಿಯೊಂದಿಲ ಕೆಂಪು ಕೆಂಪುಡು ತೋಜೊಂದುಂಡು ಕಾಂಡೆ ಮೂಜಿ ದಿನೋಡ್ದು ಬೊಕ್ಕ ಪಂಡ ಶುಕ್ರವಾರ ಶನಿವಾರ ಐತಾರ ಶುಕ್ರವಾರ ಬಂದಿತ್ತು ಶಿವರಾತ್ರಿ ಇದ್ದವರ ಶನಿವಾರ ಬಂದು ಅಂಚನೆ ಐತಾರ ಮೂಜಿ ದಿನೋಡ್ದು ಬೊಕ್ಕ ಕೂಡ ಮಾರ್ಕೆಟ್ ಓಪನ್ ಆತಂಡು ಈ ವಾರ ಫುಲ್ಲು ಮಾರ್ಕೆಟು ಓಪನ್ ಇಪ್ಪುಂಡು ಅಂಡ ಸುರುತ ದಿನನೇ ಮಾರ್ಕೆಟ್ ಕೆಂಪುಡು ಬರೋದುಂಡು ಗುತ್ತುಜಿ 16 ಗಂಟೆ ಹಿಡ್ದು ಬೊಕ್ಕ ಮಾರ್ಕೆಟ್ ಚೇಂಜ್ ಆಪುನ ಚಾನ್ಸಸ್ ಎಲ್ಲ ಉಂಡು ಅಂಚಂದಂಡ ಇನಿ ಕೆಂಪು ಬರ್ರೆ ಕಾರಣ ಏನ ಪಂಡಂಡ ಕೆಲವು ನಮ್ಮನದ ಡೇಟೋಲು ಬರ್ರವಿಲ್ಲ ಇಂಡಿಯಾಡ ಆದಿಪ್ಪು ಅಮೇರಿಕಾಡ ಆದಿಪ್ಪು ಅಂಚನೆ 16 ತಾರೀಕು ಎಲ್ಲೆ ಮಸ್ತ್ ಜನ ಇಂಡಿಯಾ ಭಾರತ ಸ್ಟಾಕ್ ಮಾರ್ಕೆಟದ ಮಿತ್ತು ಒಂಜಿ ಕಣ್ಣನ್ನು ದಿತ್ತೇರು ಆನಿ ಎಂಕುಲು ಮಾರ್ಕೆಟ್ ತಿರ್ತು ಪಾಡ್ಬಾ ಪನ್ಪುರಂಚಿನ ಕೆಲವು ಬೆದರಿಕೆಲು ಬೈದ ಇಂಡಿಯಾದ ಶೇರ್ ಮಾರ್ಕೆಟ್ನು 16 ತಾರೀಕು ದಾನಿ ಎಂಕುಲು ಮಾರ್ಚ್ 16ಕ್ಕೆ ಮಾರ್ಕೆಟನ್ನು ಪೂರ ಉಲ್ಟಾ ಪಲ್ಟಾ ಮಲ್ತು ಪಾಡ್ಬಾ ಪಣದು ಆ ವಿಚಾರಡುಲ ಮಾರ್ಕೆಟದ ಮಿತ್ತು ಒಂಚೂರು ಕೂಡಿಗೆ ಇಪ್ಪು ನೆಡ್ದವರ ಇನಿ ಮಾರ್ಕೆಟ್ ಡೌನ್ ತೋಜಿನಂಚಿನ ಚಾನ್ಸಸ್ ಇನಿ ಬೊಕ ಎಲ್ಲೆಲ್ಲ ಮಾರ್ಕೆಟ್ ಡೌನ್ ಬರ್ಪುನಂಚಿನ ಚಾನ್ಸಸ್ ಉಂಡು ಪನ್ಪುನಂಚಿನ ಎನ್ನೊಂಜಿ ಅಭಿಪ್ರಾಯ ಎನ್ನೊಂಜಿ ಅನಿಸಿಕೆ ಅಂಡ್ ಅವು ಏತು ಸತ್ಯ ಆಪುಂಡು ಏತು ಸುಳ್ಳು ಆಪುಂಡು ದಯ ಪಂಡ ಮಾರ್ಚ್ 12ನೇ ತಾರೀಕು ಶೇರ್ ಮಾರ್ಕೆಟ್ಗೆ ಕಪ್ಪು ದಿನ ಅಂದು ಪನೊಲಿ ಉಂದೆತ ಬಗ್ಗೆ ನಾನು ಬೈಯಡೊಂಜಿ ವೀಡಿಯೋ ಮಲ್ತದ್ದು ನಿಕ್ಲೆಗೆ ತೆರಿಪವನಂಚಿನ ಪ್ರಯತ್ನ ಮಲ್ಪೆ ದಾಯಿ ಮಾರ್ಚ್ 16 ಮಿತ್ತ ಆತೊಂಜಿ ಮಾರ್ಕೆಟ್ ಕೆಂಪುಡು ಬರ್ಪುಂಡು ಪನ್ಪುನಂಚಿನ ವಿಚಾರಡು ಒಂದು ಬಲ್ಪುದು ಒಂಜಿ ವೀಡಿಯೋ ಆಯ್ನೇರ್ದವರ ರೆಕಾರ್ಡಿಂಗ್ ಮಲ್ಪರೆ ಅದು ಟೈಮ್ ಇಜ್ಜಿ ಹಾಂಡಲ ನಿಕ್ಲೆಗೆ ತೆರಿಪವನಂಚಿನ ಪ್ರಯತ್ನ ಈ ವಿಡಿಯೋಡು ಮಲ್ಪೆ ಅಂಚಂದಂಡ ಎನ್ನ ಪೋರ್ಟ್ಫೋಲಿಯೋಡು ಏನ ಉಂಡು ಇನಿ ಪಡೆದು ಐನ್ಲ ನಮ್ಮ ತೂಪುನಂಚಿನ ಪ್ರಯತ್ನ ಮಲ್ಪಗ ಕಾಂಡೆ ಓಕೆ ತುಲೆ ಎನ್ನ ತುಪ್ಪುನಂದ 9,500 ಚಿಲ್ಲರೆ ಮೈನಸ್ ಉಂಡು 9,000 ಚಿಲ್ಲರೆ ಯಾನ ಮೈನಸ್ ಇಟ್ಟ ಪೋನುಂಡು ಇತ್ತೆ ಪತ್ತೊಂಜಿ ಗಂಟೆ ಆ್ಯಂಡ್ ಕಾಂಡ್ ಬುಲ್ಪು 11 ಗಂಟೆ ಆ್ಯಂಡ್ 10,000 ಗೊತ್ತುಲೆ ಟಚ್ ಆಂಡ್ 10 ದಯಪಣದನೆ ಇನಿ ಒಂಚೂರು ಮಿತ್ತು ಪೋಪುನಂಚಿನ ಚಾನ್ಸಸ್ ಉಂಡು ಲಾಸ್ ಉಂಡು ಸೊ ಆ್ಯಂಡ್ ಲಾಂಗ್ ಟೈಮಿಗೆ ಇನ್ವೆಸ್ಟ್ಮೆಂಟ್ ಮಲ್ತನೇ ಇರ್ದವರ ಮಿತ್ತು ಪಾಡು ತಿರ್ತು ಪಾಡು ದಾಲ ಪ್ರಾಬ್ಲಮ್ ಈಜ್ ಎನ್ನ ಒಂದೇಟು ದಯಪಂದು ನಾನು ಲಾಂಗ್ ಟೈಮಿಗೆ ಇಪ್ಪನೆ ಇನಿ ಮಾರ್ಕೆಟ್ ತಿರ್ತು ಬರ್ಪುಂಡು ಎಲ್ಲ ಮಾರ್ಕೆಟ್ ಮಿತ್ತು ಪೋಪುಂಡು ಮಾರ್ಕೆಟ್ ಪನ್ಪುನಂಚಿನ ತಿರ್ತು ಮಿತ್ತು ಇತ್ತನಂಚಿನೇ ಫೈನಲ್ ನರಮನಿ ಆವಡು ಮಾರ್ಕೆಟೇ ಆವಡು ಫೈನಲ್ ಪೋಪುನ ಮಿತ್ತಿಗೆ ಎಲ್ಲ ನಮಲ ಪೋಪುನ ಮಿತ್ತಿಗೆ ಅಂಚನೆ ಮಾರ್ಕೆಟ್ಲ ಪೋಪುನ ಮಿತ್ತಿಗೆ ದಯಪಂಡ ದುಂಬುಲ ಮಾರ್ಕೆಟ್ ಇಂಚನೆ ಇತ್ತಂಡು ತಿರ್ತು ಮಿತ್ತು ಪೋದಿತ್ತಂಡು ಆಂಡ ಇತ್ತ ಮಾರ್ಕೆಟ್ ಒಲ್ಪಡ್ದು ಓಡೆ ಏತದಂಡು ಸೊ ಅಜ್ಜಾದು ಸೊ ಮಾರ್ಕೆಟ್ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪರೆ ದುಂಬೋ ಮಾರ್ಕೆಟ್ದ ಬಗ್ಗೆ ಸ್ಟಡಿ ಮಲ್ತೊನ್ಲೆ ತೆರಿಯೋನ್ಲೆ ಮಾರ್ಕೆಟ್ ಏನ ಉಂಡು ಏನ ಇಜ್ಜಿ ಪಂಡದು ಆ ರೀತಿ ಮಾರ್ಕೆಟ್ ನಡಪ್ಪುನು ಪನ್ಪುನಂಚಿನ ವಿಚಾರನು ಫಸ್ಟ್ ತೆರಿಯೋಡು ಆಪುಂಡು ದಯಪಡಂದ ಖಾಲಿ ಮಾರ್ಕೆಟ್ ಎಂಚ ಪೋಪುನು ಪನ್ಪುನಂಚಿನ ವಿಚಾರ ತೆರಿಯಂದೆ ಹೂಡಿಕೆ ಮಲ್ಪರೆ ಚಾನ್ಸ್ ಇಜ್ಜಿ ಒಂದು ವೇಳೆ ನಿಕ್ಲು ಅಂಚೆ ಹೂಡಿಕೆ ಮಲ್ತಾರಂದಲ್ಲ 100% ನಿಕ್ಲು ಲಾಸ್ ಆಪಾರ ಅದಕ್ಕೋಸ್ಕರ ಸುರುಕು ಮಾರ್ಕೆಟನ್ನು ಸ್ಟಡಿ ಮಲ್ಪಲೆ ಮಾರ್ಕೆಟ್ದ ಬಗ್ಗೆ ತೆರಿಯೋಲ್ಲಿ 5 ಬೊಕ್ಕ ಮಾರ್ಕೆಟಿಗೆ ಹೂಡಿಕೆ ಮಲ್ಪಲೆ ಪನ್ಪುನಂಚಿನ ಎನ್ನ ಸಲಹೆ ಏರ್ನಲ್ಲ ಮಾರ್ಕೆಟ್ ಟಿಪ್ಸ್ ಮಾರ್ಕೆಟ್ ನಡಪುಜಿ ಟಿಪ್ಸ್ ನಡಪನ ಖಾಲಿ ಹೋಟೆಲ್ಡು ಮಾತ್ರ ಮಾರ್ಕೆಟ್ ಟಿಪ್ಸ್ದ ಮಿತ್ತು ಮಾರ್ಕೆಟ್ ಹೂಡಿಕೆ ಮಲ್ಪರೆ ಆಪುಜಿ ಮಾರ್ಕೆಟ್ ಹೂಡಿಕೆ ಮಲ್ಪಡೋದಂಡ ಖಾಲಿ ನಾಲೆಜ್ದ ಮಿತ್ತು ಅನುಭವದ ಮಿತ್ತು ಮಾರ್ಕೆಟ್ ಹೂಡಿಕೆ ಮಲ್ಪಲೆ ಕುಡಂಜಿ ವಿಡಿಯೋದೊಟ್ಟಿಗೆ ಬೈಯಳ್ತಿಕೆಗ ಆದ ಮಟ್ಟ ಮಾತರೆಗಳ ಉಡದಿಂಜಿನ ಸೊಲ್ಮೇಲು ನಿಕ್ಲಿನ ದಿನ ಬಾರಿ ಪೊರ್ಲುಡು ಪಾಡು ಪನ್ಪುನಂಚಿನ ಒಂಜಿ ಎಡ್ಡೆಪ್ಪದ ಒಟ್ಟಿಗೂ ಈ ವಿಡಿಯೋನು ಮುಕ್ತಾಯ ಮಾಡ್ತಂದಲ್ಲ ಸೊಲ್ಮೇಲು